ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನಿ ಏನು ತುಳುಟು ವ್ಲಾಗ್ ಮಂತಂದುಲ್ಲೆ ಸಪೋರ್ಟ್ ಮಂತ್ಲೆ ಚಾಪುರಾಂಡ್ ಇನಿ ಅರೆಪ್ಪದ ಪುಂಡಿ ಮಂತಿತ್ತೆ ಅಂಚ ಚಾಪುರಾಂಡ್ ಬೊಕ್ಕ ಇನಿ ಎಂಗ್ಲಿ ಒಂಜಿ ಕಡೆಗೆ ಪೋರೆಂಡು ಅಂಚ ಎಲ್ಲ ಮಾತ ಬೇಗ ಬೇಗ ಆಂಡ್ ನನ್ನ ಪಿದಡುಡು ದೇ ಅರೆಪ್ಪುಡು ಪಾಡ್ದಿನ ಪುಂಡಿ ಇನಿ ಚಾಕ್ ಎಂಕ್ಲೆಗ್ ಪುಂಡಿ ಕೋಡೆ ಬೈಯಡ್ ಮಂತದಿತ್ತೀನಿ ಇನಿ ಕಾಂಡ ಅರೆಪ್ಪುಡು ಪಾಡ್ನೆ ಮೇನು ಬಾಯ್ಲ್ಡ್ ರೈಸ್ ಎಲ್ಲ ರೆಡಿ ಆತುಂಡು ಮಗಲಿಗೆ ಮಧ್ಯಾಹ್ನ ಒನಸ್ಕೊಂಡ್ಬರ ಕೋಡಿದ ಕೋರಿ ಸುಕ್ಕ ಉಂಡು ಹಾಲಿನ ಮಧ್ಯಾಹ್ನ ಒಡ್ತೀಯ ಒನಸ್ ಮನ್ಪರೆ ಅಂಚ ಅಲೆಗೆ ಯಾವ ಇತ್ತು ಯಾನಿತ್ತೆ ಒಂದು ಸಾರಿ ಪಾಡೊಂದುಲ್ಲ ನಾನು ಪಂಡತೆ ಎಂಕ್ಲೆ ಕೊಂಚ ಕಡೆಗೆ ಪೋರೆಂಡೊಂದು ಈ ಸಾರಿ ಪಾಡೊಂದಿಲ್ಲ ಸಿಂಪಲ್ ಲೈಟ್ ವೆಯ್ಟ್ ಸಾರಿ ಒಂದು ನನ್ನ ರೆಡಿ ಆಯ್ಬೊಕ್ಕ ತಿಕ್ವೆ ಯಾನಿತ್ತೆ ರೆಡಿ ಆಯ ಯಾನ್ ದೂರ ಪೋಂದುಂದಿಲ್ಲ ಅಂದ್ ಪಂತ್ ಜೊತೆ ಕಡೆ ಎಂಕುಲು ಪನೊಲ್ದ ಬೈಲಿಗೆ ಪೋಂದಿಲ್ಲ ಕಲ್ಲುಟ್ಟಿ ಅಪ್ಪೆನ ದೈವಸ್ಥಾನಗ ಎಂಕುಲು ಆಗಿಲು ಸೇವೆ ಎತ್ತಣಿನಿ ಅಂಚಡೆ ಪೋಂದಿಲ್ಲ ಯಾನ್ ಬೊಕ್ಕ ತಿರ್ತಿಲ್ಲದ ಎನ್ನ ಮೆಗ್ದಿ ಯಕ್ಷಿತ ಬೊಕ್ಕಲ್ ನಮ್ಮ ಬಾಲ್ಯ ಪುರ ಪೋಂದಿಲ್ಲ ಎಂಕ್ ರಿಕ್ಷಾಡ್ ಪೋಂದಿಲ್ಲ ಮುಲ್ಪರ್ದು ಎನ್ನೆಲ್ಲರ್ದು ಯಾನ್ ಒಡ್ತಿ ಮಗೆ ಸ್ಕೂಲ್ ಪೋತೆ ಮಗಲ್ ಎಕ್ಸಾಮ್ಗೆ ಓದುವಲ್ ಅಂಚದ ಯಾನ್ ಒಡ್ತಿ ಪೋಂದಿಲ್ಲ ಮುಲ್ಪರ್ದು ಸಿಂಪಲ್ ಅದು ಸಾರಿ ವೇರ್ ಮಂತದೆ ಎಂಕುಲಿತ್ತೆ ಪಿದಾಡಿಯಾ ಎನ್ನ ಮಗೆ ರೆಡಿ ಆಯ್ತೆ ಮುಲ್ಲು ಅಲ್ಲಿ ಹಾಯ್ ಮಂತ್ಲೆ ವಿಶ್ವ ಹಾಯ್ ಮಂತ್ಲೆ ಹಾಯ್ ಮಂತ್ಲೆ ಹಾಯ್ ಹಾಯ್ ಬಲ್ಲೆ ಬಾಯ್ ಬನ್ ಹಾಯ್ ಬಾಯ್ ಲಿಶು ಬಾಯ್ ಬಾಯ್ ಒಂದು ನಮ್ಮ BC ರೋಡ್ ಸಿಟಿ ನಟದಕ್ಲೆ ಗೊತ್ತಿಪ್ಪು ತೂನಗ ನಮ್ಮ BC ರೋಡ್ ಒಂದು ನಮ್ಮ BC ರೋಡ್ದ ಗೌರ್ಮೆಂಟ್ ಬಸ್ ಸ್ಟ್ಯಾಂಡ್ ಪೊಸತ್ತಾಯಿನಿ ಒಂದು ನಮ್ಮ ಪಾನೇರ್ದ ನೇತ್ರಾವತಿ ಬ್ರಿಡ್ಜ್ ಒಂದು ಪೊಸತ್ ಬ್ರಿಡ್ಜ್ ಆ ಸೈಡ್ ಪಾರತ್ ಬ್ರಿಡ್ಜ್ ತೋಜುಡು ಅಲ್ಪ ಬ್ರಹ್ಮಕಲಶೋತ್ಸವ ಒಂದಿತ್ತುಂಡು ಅಂಚಿನ ದೇವಸ್ಥಾನ ಈಶ್ವರನ ಭಯಂಕರೇಶ್ವರದ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಇತ್ತುಂಡು ಎಂಕ್ಲೂರು ಅಡೆ ಪೋಯಿಂದೇನ್ಯ ಬೊಕ್ಕ ಮುಲ್ಪ ಪ್ರಸಾದದ ತೊಂಡ ಲೇಟ್ ಆಪುಂಡು ಪಂದು ಎಂಕ್ಲೂರು ಬತ್ತ ಮುಲ್ಪ ಸೀದಾ ಒಂದು ನಮ್ಮ ಪನೋಲಿ ಬೈಲ್ ದೈವಸ್ಥಾನದ ದ್ವಾರ ಮುಲ್ಪ ತುಲೆ ಎಂಟ್ರೆನ್ಸ್ ಡಿಂಚ ಬುಳ್ಳಿದ ಪರಕೆ ಮಾತೆತ್ತನ ಮಾರಾಟಗ ದಿಪ್ಪುವೆರು ಒಕ್ಕ ಸೀರೆ ಕೊರ್ಪಿನಕ್ಲೆಗ್ಲ ಅಲ್ಪನೆ ತಿಕ್ಕೊಂಡು ಸೀರೆ ಮಾತ ಒಕ್ಕ ನಮ್ಮ ಒಕ್ಲೆಡ ಈ ಶಾಪ್ದಕ್ಲೆ ಎಂಕ್ಲೆ ನಂಬರ್ ಕೊರಿಯರು ಎಂಕ್ಲ ಅಗೆಲ್ದಲ್ಲ ಚೀಟಿ ಇಂಚೆಪ್ಪುಡು ಅಗೆಲ್ಲ 300 ರೂಪೀಸ್ 300 ರೂಪಾಯಿ ಒಂಜಿ ಅಗೆಲ್ಗೆ ಮೊಕ್ಕ ಒಂಜಿ ನಮ್ಮಲ್ಪ ವೈರಸ್ ತೆತ್ತು ನೋಡು ಪ್ರಸಾದ ಕಟ್ಟಾರೆ ಒಂದು ಅಕ್ಲೆನ ತುಲೆ ಸ್ಟೋರ್ದ ಕಾರ್ಡ್ ಈ ನಂಬರ್ಗೆ ಫೋನ್ ಮಂತ ನಕಲು ಅಗೆಲು ಸೇವೆ ಮನ್ಪಾ ದೀಪೆರು ನಿಕುಲು ಬೊಕ್ಕ ಮಧ್ಯಾಹ್ನ ಪಂಡಿನ ಟೈಮ್ಗೆ ಹೋದು ಕೈ ಮುಗಿದು ಪ್ರಸಾದ ಪತ್ತೊಂದು ಬರೋಲಿ
ಮುಲ್ಪ ದೈವಸ್ಥಾನದ ಉಲೈ ಫೋಟೋ ಆವಡ್ ವಿಡಿಯೋಗ್ರಫಿ ಆವಡ್ ಅಲಾವ್ ಇಜ್ಜಿ ಅಂಚಾದಿಯಾನ್ ಪಿದಾಯ್ಡ್ ಚೂರು ಎಲ್ಲಿಯ ಕ್ಲಿಪ್ಪಿಂಗ್ ಮಂತಾತೆ ಒಂದು ಪೂರ ಅಗೆಲು ಸೇವೆಗ್ ಪ್ರಸಾದಕ್ಕೆ ಲೈನ್ ಉಂತುದಿನಿ ಮಸ್ತ್ ಜನ ರಶ್ ಇತ್ತೇರಿನಿಲ್ಲ ಇಂಕ ಬೊಕ್ಕ ಮುಲ್ಪ ಜಾಸ್ತಿ ವಿಡಿಯೋ ಮನ್ಪರೆ ಆಯ್ಜಿ ಯಾನ್ ನಿಕ್ಲೆಗ್ ಕಾರ್ಡ್ ಮಾತ ಬೋಡಿತ್ತು ನಲ್ಪ ಪಾಡ್ದೆತ್ತುಲೆ ಅಕ್ಲೆಗ್ ಕಾಲ್ ಮಂತ್ ನಿಕ್ಲು ಅಗೆಲು ಸೇವೆ ಪನೊಲಿ ಅಗೆಲು ಸೇವೆದ ಪ್ರಸಾದ ತುಲೆ ನೊಪ್ಪುಲ ಕಜಿಪುಲ ಏತೊಂಜಿ ಪರಿಮಳ ಇಪ್ಪುಣದೆ ಅಲ್ತ ಅಗೆಲ್ದ ಪ್ರಸಾದ ಒಂದೇ ನನ್ನ ನಮ್ಮ ಇಲ್ಲಡಕಂತದ್ದು ಭಕ್ತಿಡ್ ಸೇವನೆ ಮನ್ಪೊಡು ಇನ್ನಿತ್ತ ವ್ಲಾಗ್ ಇಷ್ಟ ಉಂಡಲ್ಲ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್